ಪಂಚಾಯತಿದ ಉಂಜನೆ ವಾರ್ಡ್ 5 ಲಕ್ಷ ರೂಪಾಯಿ ಅನುದಾನಡು ಭಾರತಿ ರಾಘವ್ ಗಟ್ಟಿರ ಅನುದಾನಡು ಇದೊಂಜಿ ಗುತ್ಯಮ್ಮ ಭಗವತಿ ರಸ್ತೆ ನೀನಿ ಶಿಲಾನ್ಯಾಸಗೂ ನಮ್ಮ ಸೇರಿದ ಉದ್ಘಾಟನಾ ಕಾರ್ಯಕ್ರಮಗೂ ಗುತ್ಯಮ್ಮ ಭಗವತಿ ರಸ್ತೆನೇ ನಮ್ಮ ಇನಿ ಕಾಂಕ್ರೀಟ್ ರಸ್ತೆಯನ್ನು ಉದ್ಘಾಟನೆಗೆ ನಮ್ಮ ಸೇರೊಂದ ಈ ಒಂದು ಕಾರ್ಯಕ್ರಮಗೂ ಕೋಟೆಕಾರು ಮಹಾಶಕ್ತಿ ಕೇಂದ್ರದ ಅಧ್ಯಕ್ಷರೇನ ಸುಜಿತ್ ಮಾಡೂರು ಮೇರೆನೆ ಕೋಟೆಕಾರು ಗ್ರಾಮದ ಪರವಾದ ಮೇರೆನೆ ಸ್ವಾಗತ ಮಂತಂದಿಲ್ಲ. ಅದೇ ರೀತಿ ಮಂಡಲದ ಉಪಾಧ್ಯಕ್ಷರೇನ ರವಿಶಂಕರ್ ಸೋಮೇಶ್ವರ ಮೇರೆಲ್ಲ ಸ್ವಾಗತ ಮಂತಂದಿಲ್ಲ. ವಿಶೇಷವಾದ ಈ ಒಂದು ರಸ್ತೆಗೆ ಅನುದಾನದಿನ ಭಾರತಿ ರಾಘವ ಭಟ್ಟಿ ಮೇರೆಲ್ಲ ಸ್ವಾಗತ ಮಂತಂದಿಲ್ಲ. ಅಂಚೆನೆ ಈ ಒಂದು ಗುತ್ಯಮ್ಮ ರಸ್ತೆದ ನವೀನ್ ಬೆಲ್ಚಪಾಡ್ರಾದ ಪೇರು ಅವೆಲ್ಲಕ ಸಂತೋಷರಾದ ಪೇರು ಅವೆಲ್ಲಕ ರೋಹಿತರಾದ ಪೇರು ಮಾತಾ ಈ ಗುತ್ಯಮ್ಮ ದೇವಸ್ಥಾನದ ಮಾತಾ ಪದಾಧಿಕಾರಿನಾಕಲ್ಲ. ಅಂಚೆನೆ ಈ ಕೋಟೆಕಾರದ ಮಾತೆರಲ್ಲ ನಮ್ಮ ಸಂಪತ್ ಕುಕ್ಯಾನು ಯೋಗೀಶನ್ನೇ ರಕ್ಷಣಾ ವೇದಿಕೆದ ಅಧ್ಯಕ್ಷರು ಯೋಗೀಶ್ ಜಪ್ಪು ಬೇರ್ಲೊಲ್ಲೇರು ಮಾತೆರಲ್ಲ ಅಂಚೆನೆ ರಾಘವಣ್ಣಿ ಅಂಚೆನೆ ಈ ಒಂಜಿ ಕೋಟೆಕಾರದ ಮಾತೆರಲ್ಲ ಒಂಜೇ ಪಾತೆರಡು ಸ್ವಾಗತ ಮಂತೊಂದು ಮತ್ತೆ ಒಟ್ಟಿಗೆ ಮಾಧ್ಯಮ ಉದ್ಘಾಟನೆಗೆ ಚಾಲನೆ ಕೊರಡು ಪಣದು ಮೂಲತ ಹಿರಿಯರಾಯನ ನವೀನ್ ಬೆಲ್ಚಪಾಡ್ರೇಡ ಮೇಡಕ್ಕೆ ಏನೊಂದಿಲ್ಲ. ಶ್ರೀ ಗುತ್ಯಮ್ಮ ಭಗವತಿ ಕ್ಷೇತ್ರದ ಈ ಒಂಜಿ ಸನ್ನಿಧಿಡು ಎಂಕಲ್ನ ಒಂಜಿ ಕುಟುಂಬದ ದೇವಸ್ಥಾನ ಎಂದು ನೆತ್ತಿಲ ಗುತ್ಯಮ್ಮ ಭಗವತಿ ಭಂಡಾರಗ ಬಕ್ಕ ಮಿತ್ತದ ಭಗವತಿ ಕ್ಷೇತ್ರಗೂ ಸಂಪರ್ಕ ಕಲ್ಪಿಸಾಯನಂಚಿನ ಒಂಜಿ ಈ ಒಂಜಿ ರಸ್ತೆದ ಕಾಮಗಾರಿಗೆ ಬಡದು ಎಂಕಲ್ ಮಸ್ತ್ ಸರ್ತಿ ಎಂಕಲ್ ಮನವಿ ಕೊರ್ತ ಆಂಡಲ ಕೊರ್ನೆಕ್ ದುಂಬುಲ ನಮ್ಮ ಈ ಕೋಟೆಕಾರ್ ಪಂಚಾಯತಿದ ಸದಸ್ಯರಾಯನಂಚಿತ್ತಿನ ಶ್ರೀ ಮತಿ ಭಾರತಿ ರಾಘವ್ ಗಟ್ಟಿ ಇಮ್ಮೆರನ ಯಾನು ದುಂಬಾದ ಆರಗ ಒಂಜಿ ಅಭಿನಂದನೆ ಕೊರೊಂದುಲ್ಲೆ ದಾದಕ ಪಂಡ ಆರನ ಈ ಒಂಜಿ ಕಾರ್ಯ ಶ್ಲಾಘನೀಯ ಪಂಡ ಆರನ ರಾತ್ರಿ ಪಗಲ ಆರನ ಎಂಕ್ಲ ಕಾಂಟ್ಯಾಕ್ಟ್ ಮಲ್ತದ ಈ ಮಾರ್ಗನ ಮಲ್ಪುಡು ಪಂದು ಎಂಕ್ಲು ಅರಡ ಮಸ್ತ್ ಸರಿ ಅರಡ ಪನ್ನಗನ ಆರು ಉಯ್ಕಲ ಪಿರ ಜಾರಂದೆ ಐನಾತು ಬೇಗ ಎಂಕ್ಲ ಹಿಂದೆ ಮಲ್ತು ಕೊರ್ಪ ಪಂದಾರು ಎಂಕ್ಲ ಗೆಡ್ಡೆ ಒಂಜಿ ಆಶ್ವಾಸನೆ ಪಾತ್ರನ ಕೊಡ್ತಾರೆ ಅಂಚನೆ ಅವೇ ರೀತಿಡು ನಂಗೆ ಕೊಡ್ತಿನ ಸಮಯದ ದುಂಬೆ ಆರು ಮಲ್ತು ಕೊಡ್ತಾರೆ ಆ ಒಂಜಿ 5 ಲಕ್ಷ ಅನುದಾನದ್ದು ಮಲ್ತನಂಚಿತನ ಈ ರಸ್ತೆದ ಕಾಮಗಾರಿನ ಎಡ್ಡೆ ಪೊರ್ಲು ರೀತಿಡು ಮಲ್ತು ಕೊಡ್ತಾರೆ ಆರೇಗ್ಲ ಐಕೆ ಸಂಬಂಧಪಟ್ಟಿನ ಮಾತಾ ಆ ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ದ ಆ ಒಂಜಿ ಅಧಿಕಾರನಕ್ಲೆಗಲ ಸದಸ್ಯರನಕ್ಲೆಗಲ ಅಂಚನೆ ಭಾರತೀಯ ಜನತಾ ಪಾರ್ಟಿದ ಪ್ರತಿಯೊಂಜಿ ಮಿತ್ತಿಡ್ದು ಪತ್ತನ ಹಿರ್ತು ಮುಟ್ಟದ ಕಾರ್ಯಕರ್ತರಿಗಳ ಎಂಕ್ಲು ನೆತ್ತಿಲ ಶ್ರೀ ಗುತ್ಯಮ್ಮ ಭಗವತಿ ಕ್ಷೇತ್ರದ ಆಡಳಿತ ಮಂಡಳಿದ ಪರವಾದ ಎಂಕ್ಲು ಅಕ್ಲೆಗೆ ಒಂದು ಹೃದಯಸ್ಪರ್ಶಿ ಅಭಿನಂದನೆ ಎಂಕ್ಲು ಸಲ್ಲಿಸೋದಿಲ್ಲ. ಅಂಚನೆ ಈ ನೆತ್ತಿಲ ಶ್ರೀ ಗುತ್ಯಮ್ಮ ಭಗವತಿ ಕ್ಷೇತ್ರ ಪುರಾತನವಾದ ಕ್ಷೇತ್ರ ಈ ಕ್ಷೇತ್ರಡು ವಾರ್ಷಿಕವಾದ ಪರ್ವ ಅಂಚನೆ ನಡಾವಳಿ ಮಹೋತ್ಸವ ಬ್ರಹ್ಮಕಲಶಪುರ ನಡಪೆರೆ ಉಂಡು ಅಂಚದು ಪುನಗ ಐಕ್ ದುಂಬು ಆ ಕಾಮಗಾರಿನ ಪೂರ್ತಿ ಮಲ್ಪುಡು ಪಂದು ಎಂಕ್ಲು ಅರಡಕ್ಕೆ ಎನ್ನಾಗ ಆರು ಪ್ರೀತಿಡು ಐನು ಆ ಕಾಮಗಾರಿನ ಐನತ್ತು ಬೇಗ ಮಲ್ತು ಕೊಡ್ತೇರು ಆರೆಗೆ ದುಂಬುಲ ಇಂಚಿನ ಆ ಒಂಜಿ ಸೇವೆನು ಮಲ್ಪುನಂಚಿನ ಶಕ್ತಿನ ಸೀಮೆದ ದೇವರಾಯನಂಚಿತನ ಆ ಸೋಮನಾಥೆಲ ನಮ್ಮ ಮುಲ್ತ ಅಪ್ಪೆ ಆಯನಂಚಿತನ ನೆತ್ತಿಲ ಗುತ್ಯಮ್ಮ ಭಗವತಿ ಅಂಚನೆ ಕ್ಷೇತ್ರಪಾಲ ಪರಿವಾರ ದೈವಲು ಅಂಚನೆ ನೆಲ್ಲಿಸ್ಥಳ ಕಾಳಿಕಾಂಬ ದೇವಿಲ ಅನುಗ್ರಹ ಮಲ್ಪಡ ಪಂದು ಯಾನು ಮಾತ್ರನ ಪರವಾದ ನಟ್ಟೊಂದು ಕೋಟೆಕಾರ ಗ್ರಾಮದ ಪರವಾದ ಮೇಲೆ ಸ್ವಾಗತ ಮಾಡ್ತೀನಿ. ಒಂದು ನಿಮಿಷ. ಸ್ವಾಮಿ ಸೋಮನಾಥ ದೇವರೆಲ್ಲ ಅಪ್ಪೆ ಗುತ್ಯಮ್ಮ ಭಗವತಿ ನಂಜಿ ಅಪ್ಪೆ ಕಾಳಿಕಾಂಬನ ನೆನೆತೊಂದು ನಮ್ಮ ಕೋಟೆಗಾರ ಮಹಾಶಕ್ತಿ ಕೇಂದ್ರದ ಈ ಒಂಜಿ ಬೂತ್ದ ಒಂಜಿ ರಸ್ತೆ ಗುತ್ಯಮ್ಮ ಭಗವತಿನ ಕ್ಷೇತ್ರ ನಂಚಿನ ಒಂಜಿ ಸಂಪರ್ಕ ರಸ್ತೆ ನೇನು ನಮ್ಮ ಕೋಟೆಗಾರ ಪಂಚಾಯತ್ದ ಕೌನ್ಸಿಲರ್ನ ಭಾರತಿ ಗಟ್ಟಿ ಅರ್ನ ಅನುದಾನ ಸುಮಾರು 5 ಲಕ್ಷ ಅನುದಾನ
ಇದೊಂದು ಕಾಮಗಾರಿ ರಸ್ತೆ ಆತನು ಐತ ಇನಿ ಉದ್ಘಾಟನೆ ಮನ್ಪೆರೆ ಇನ್ನೊಂದು ಮುಹೂರ್ತ ಕೂಡು ಬೈದನು ಈ ಒಂದು ಕಾರ್ಯಕ್ರಮ ಉಪ್ಪನಂಚಿನ ಹಿರಿಯರು ನೈನ್ ಬೆಲ್ಲ ಅಡ್ಚಾಡು ಅಂಚನೆ ನಮ್ಮ ಸುರೇಶ್ ಅನ್ನೇಲು ಸಂತೋಷ್ ಅನ್ನೆ ಅಂಚನೆ ತುಳುನಾಡು ರಕ್ಷಣಾ ವೇದಿಕೆದ ಯೋಗೀಶ್ ಅನ್ನೆ ಕೋಟೆ ಮಾರ್ಷದ ಅಧ್ಯಕ್ಷರು ಸುಜಿತ್ ಮಾಡೂರು ಕಾರ್ಯದರ್ಶಿಗಳು ಶೇಖರ್ ಅನ್ನೆ OBCದ ರವಿ ಅನ್ನೆ ಅಂಚನೆ ನಿಕಟಪೂರ್ವ ಅಧ್ಯಕ್ಷರು ಜಯೇಶ್ ಅಕ್ಕ ಅಂಚನೆ ಈ ಭಾಗದ ಕೌನ್ಸಿಲರ್ అయిన ಭಾರತಿ ಅಕ್ಕ ಯೋಗೀಶ್ ಅನ್ನ ಪಂಡ ಮುಗ್ಲೇನು ಪೂರ ರೋಹಿ ಮಾಸ್ಟರ್ ಹಿರಿಯರು ರೋಹಿ ಮಾಸ್ಟರ್ಲೆ ಅಂಚೆ ಮುಲ್ತ ಈ ಭಾಗದ ಹಿರಿಯರು ಪೂರ ಒಟ್ಟು ಸೇರಿದು ಒಂಜಿ ಎಡ್ಡೆ ಮನಸ್ಸು ಇನ್ನಿ ನಮ್ಮ ಈ ಶಿಲಾನ್ಯಾಸನ ಇನ್ನಿ ಉದ್ಘಾಟನೆ ಮಲ್ದ ಈ ಮಂತಿನಂಚಿನ ಈ ರೋಡು ಸಾರ್ವಜನಿಕರಿಗೆ ಎಡ್ಡ ರೀತಿ ಉಪಯೋಗ ಆಡು ಅಂಚೆನೆ ಎಲ್ಲ ಒಂಜಿ ಎಲ್ಲಿಯ ಬಂಡೆ ಒಂಜಿ ಪೀಸ್ ಬಾಕಿ ಉಂಡು ಎಲ್ಲ ಐನಾತ್ ಬೇಗ ಆಪಲಕ ಆವಡು ಅಪ್ಪೆ ಗುತ್ಯಮ್ಮ ಭಗವತಿಲ ಮಾತಾ ದೇವಿಯರ್ಲ ನಮ್ಮ ಅನುದಾನ ಒದಗಿಸಿನ ಶಕ್ತಿನ ಕೊರಡು ಈ ಮಾತಿರಲ್ಲ ಎಡ್ಡೆ ಆಡು ಬಂದೇನು ಮಂಗಳೂರು BJP ಮಂಗಳೂರು ಮಂಡಲದ ಪರವಾಗಿ ಮಾತಿರಲ್ಲ ಅಭಿನಂದನೆ ಸಲ್ಲಿಸೋದಿಲ್ಲ ನಮ್ಮ ಒಂಜಿ 5ನೇ ವರ್ಷದಿಂಚ ಈ ಒಂಜಿ ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ವತಿದ್ದು ಮಸ್ತ್ ಅಭಿವೃದ್ಧಿ ಕೆಲಸ ಒಂದುಂಡು ಮಸ್ತ್ ಸಮಯದಿಂಚ ಓಪುರ ಪೆಂಡಿಗಿತ್ತು ಐನ ಆಲ್ಮೋಸ್ಟ್ ನಮ್ಮ ಹೊಸತ್ತು ಐನ ಕಮಿಟಿದ ಕೌನ್ಸಿಲರ್ ನಕಲು ಮಂತಿದ್ದಾರೆ ಅಂಚನೆ ಪ್ರಥಮಾವಧಿಯನ್ನು ಭಾರತೀಯ ರಾಘವ್ ಗಟ್ಟಿಗೆ ಅಭಿನಂದನೆ ಮನ್ಪದ ಪಂಡ ಎಂಕ್ಲನ ಈ ಒಂಜಿ ಕ್ಷೇತ್ರ ಆರು ಒಂಜಿ ಕೌನ್ಸಿಲರ್ ಆದಾಯ ಬಕ್ಕ 5 ಬಕ್ಕ ಆರು ನಮ್ಮ ಪಟ್ಟಣ ಪಂಚಾಯತ್ ಉಪಾಧ್ಯಕ್ಷರಾಯ ಬಕ್ಕ ಮಸ್ತ್ ಕೆಲಸ ಮಂದಿದ್ದಾರೆ ಅರೆಗೆ ದೇವರು ಆಯ್ನಾತ್ ಆರೋಗ್ಯ ಕೊರಡು ಐಶ್ವರ್ಯ ಕೊರಡು ಅಂಚನೆ ಇಂಚಿನ ಒಂದು ಅವಕಾಶ ನನ್ನ ಹತ್ರ ಅರೆಗೆ ತಿಕ್ಕಾಡು ಪನ್ನೊಂದಿಲ್ಲ ದಯಪಂಡ ಒರಿಯ ವ್ಯಕ್ತಿ ಆ ಏತ ದಿನ ಜೀವಿತಕ್ಕ ಅವಧಿಪ್ಪೆ ಪಂದ್ರೆ ಸಾಧ್ಯ ದಯಪಂಡ ಏರ್ಲ ಅಪ್ಲಿಕೇಶನ್ ಪಾಡ್ದು ಈತೆ ದಿನ ಬದುಕೊಡದು ಅಪ್ಲಿಕೇಶನ್ ಪಾಡ್ದು ಬರ್ಪುಜಾರ ಆಂಡ ಒರಿಯೊಂಜೆ ತಿಕ್ಕಿನ ಅವಕಾಶನ ಆ ರೀತಿಯಾದ ಅವೇನು ಕೆಲಸ ಮನ್ಪೆ ಐತ ಮಿತ್ತು ಮಾತ್ರ ಉಪ್ಪುಂಡು ದಯಪಂಡ ಈ ಒಂಜಿ ಇನ್ನು ರಸ್ತೆ ಆದ ಪೇರರು ನೀರ್ದ ವ್ಯವಸ್ಥೆ ಆದ ಪೇರರು ಕರೆಂಟದ ವ್ಯವಸ್ಥೆ ಆದ ಪೇರರು ಅವು ಪರ್ಮನೆಂಟ್ ಮನುಷ್ಯ ಶಾಶ್ವತತ್ತು ಈ ರೋಡ್ ಏರಂಡಲ ನಡಪುನಾಗ ಆಯ ಒಂಜಿ ಪನ್ಪೆ ಆ ಮರ್ಲೇಜ್ ಮಾರ ಈ ಟೈಮಡು ಒಂಜಿ ಕೆಲಸ ಆತಂಡು ದೇವರು ಎಡ್ಡೆ ಮನ್ ಪಡ್ಬಂಡ ಅವೇ ಎಡ್ಡೆ ಅಂಚದಪ್ಪನಾಗ ಹೆಂಗೆ ಈತ ಪಾತ್ರ ಅವಕಾಶ ಕೊರ್ನೆಕ್ ಮಸ್ತ್ ಸೊಲ್ಮೇಲ್ ಬಕ್ಕ ನಮ್ಮ ಪೂರೆನ್ನ ಮಿತ್ರರನ್ನ ಸುಜಿತೇರು ರವಿಯಣ್ಣೆ ಊರ ಬದಿರು ಅಕ್ಲೆಲ್ಲ ಸೊಲ್ಮೆ ಸಂದದಿಲ್ಲ ಪಂಡ ಅಕ್ಲೆಲ್ಲ ಮಸ್ತ್ ಐಕ್ ಜಯಶ್ರೇಖ ಬತ್ತ ಪೇರರು ಶೇಖರಣೆ ಬೈದೇರು ನಮ್ಮ ದುಂಬದ ಒಂಜಿ ಅಧ್ಯಕ್ಷ ರೀತಿನಾರು ಊರೆಲ್ಲ ಅಂದೇತ ಪಿರೋಡ್ ಶ್ರಮ ಉಂಡು ಅಕ್ಲೆಲ್ಲ ಒಂಜಿ SSC ತಿಕ್ಕಡು ಬಕ್ಕ ಎಂಕ್ಲನ ಒಂಜಿ ಮುಲ್ಪದ ಎಂಕ್ಲನ ಗುರಿಕಾರ್ಲು ಯಾರು ಒಂಜಿ ಉದ್ಘಾಟನೆ ಮಾಡ್ತಾರೆ ಒಂಜಿ ಎಡ್ಡೆಡಿಂದ ಪ್ರತಿಯೊರೆಲ್ಲ ಒಂಜಿ ಉಪಯೋಗ ಆವಡು ಪಂದು ಎನ್ನು ಪ್ರಾರ್ಥನೆ ಈ ಒಂಜಿ ಕೋಟೆಕಾರ್ದ ನೆತ್ತಿಲ ಗುತ್ಯಮ್ಮ ಭಗವತಿ ಕ್ಷೇತ್ರದ ಈ ರಸ್ತೆದ ಉದ್ಘಾಟನೆದ ಹೊರತುಡು ಶಾಲಿನಿ ಕೃಷ್ಣಪ್ಪ ಮೇರೆ ಮುಲ್ತ ವಾರ್ಡ್ದ ಕೌನ್ಸಿಲರ್ ಭಾರತಿ ರಾಘವರಿಗೆ ಸಾಲ್ಪಾರ್ದು ಸನ್ಮಾನ ಅಭಿನಂದನೆಗಳು ಮನ್ಕೊಡುವಂತ ಏನು ಇಂಗ್ಲ ಪಟ್ಟಣ ಪಂಚಾಯತ್ ಅವಧಿ ಮುಗಿಯು ನಾತು ಪೊರ್ತುಗೆ ಇಂಗ್ಲಿಗೆ ಸುಮಾರು ಅವಕಾಶ ತಿಕ್ಕೊಂಡು ಐಕ್ಯಾನು ಮಸ್ತ್ ಅಭಾರಿ ಆದುಲ್ಲೆ ಇಂಕ್ಲಿಗೆ ಊರ್ದಕ್ಲು ಎಡ್ಡೆ ಸಪೋರ್ಟ್ ಕೊರ್ದು ಇಂಕ್ಲೇನು ಎಡ್ಡೆ ಒಂಜಿ ಎಲೆಕ್ಷನ್ ವಿನ್ ಮಂತದ್ದು ಸಪೋರ್ಟ್ ಕೊರ್ದು ಇಂಚಿನ ರೋಡು ನಾಗ್ದು ಚರಂಡಿ ಅವಡು ಇವೇ ಒಂಜಿ ಕಾಮಗಾರಿನ ಮಂತ್ ಕೊರೆ ಅವಕಾಶ ಮಂತ್ ಕೊಡ್ತೀರು ಅಕ್ಲೇನ ಪ್ರೋತ್ಸಾಹ ಇಂಕ್ಲು ಈತ ಬೆಳೆ ಒಂದಿಲ್ಲ ಅಂಚೆನೆ ಈ ರೋಡಿಗೆ ಇಂಕ ಗುತ್ಯಮ್ಮ ಭಗವತಿದ ಪ್ರತಿಯೊಂದಿಲ್ಲ ಅಕ್ಕನಕ್ಲಾದಪ್ಪು ಅಣ್ಣನಕ್ಲಾದಪ್ಪು ಇದು 3 ಇಂಚ ಪನ್ನೊಂದುಲ್ಲೇರು ಅಂಡ್ ಅವಧಿ ಮುಗಿಯನೇರ್ದು ಮಂತ್ ಕೊರಿಯೆ ಅವನ್ ಎಂಕ ಖುಷಿ ಉಂಡು ದಯಪಂಡ ಮಸ್ತ್ ಟೈಮ್ ಇಡ್ದಿಂಚ ಅಕ್ಲು ಪನ್ನೊಂದುಲ್ಲೇರು ಮಾಂಡ್ ಅಂಚೆನೆ ಕೆಲವು ವರ್ಕ್ ಸುಮಾರು ಕಡೆ ಟಾಂಡ್ ಮಸ್ತ್ ಕಡೆ ಇಟ್ಲ ಎಡ್ಡೆ ಅಭಿಪ್ರಾಯ ಬತ್ತಂಡು ಅಂಚೆನೆ ಊರ್ದಕ್ಲು ಈ ಊರ್ದಕ್ಲು ಲಕ್ಷ್ಮೀಕನಕ್ಲು ಮತ್ತು ಇಂಕ ಎಡ್ಡೆ ಸಪೋರ್ಟ್ ಕೊಡ್ತೇರು ಏನು ಮಾತೇರಿಗ್ಲ ಅಭಾರಿ ಆದೊಂದಿಲ್ಲ ಗ್ರಾಮದ ದೇವರಾಯನ ಸೋಮನಾಥ ಸ್ವಾಮಿಯನ್ನ ಅಂಚೆನೆ ಸ್ಥಳದ ಶಕ್ತಿಯಾಯಿನ ಗುತ್ಯಮ್ಮ ಭಗವತಿ ಅಮ್ಮನ್ನ ಮನಸಾರಿನ ತಂದು ಈ ಅಂಚಿನ ಬೈದಿತ್ತಿನ ಅಂಚಿನ ಪೂರ ಗಣ್ಯರೆಗ್ಲ ವಂದನೆ ಮಾಡ್ತಂದು ಇನ್ನು ಈ ಒಂಜಿ ಕ್ಷೇತ್ರದ ಜನಕಲು ಉಂಪೊಂಜಿ ಸಂಪರ್ಕ ರಸ್ತೆ ಭಗವತಿ ಕ್ಷೇತ್ರ ಒಂಜಿ ಸಂಪರ್ಕ ರಸ್ತೆ ಅವಡು ಬಂಡದು ಒಂಜಿ ಮನವಿ ಮಾಡ್ತಿದ್ದೇರು ನಮ್ಮ ಭಾರತೀಯ ಕಡ ಮತ್ತು ಕೌನ್ಸಿಲರ್ ಆಯ್ನ ಅರ್ನ ಒಂಜಿ ಮನವಿಗೆ ಅಕಲ ಒಂಜಿ ಜನಕಲ ಮನವಿಗೆ ಒಂಜಿ ಎಡ್ಡೆ ರೀತಿಯ ಸ್ಪಂದನೆ ಕೊಡ್ದು ಭಾರಿ ಪೂರ್ಲದ ಒಂಜಿ ರಸ್ತೆ ಎಲ್ಲ ಇನ್ನು ಒಂಜಿ ಉದ್ಘಾಟನೆ ಒಂಜಿ ಅವಕಾಶ ಇನ್ನು ಬೈದುಂಡು ಮಸ್ತ್ ಖುಷಿ ಒಂದುಂಡು ನನ್ನ ದುಂಬುಗ್ಲ ಮೇರ್ನ ನನ್ನ ಮಿತ್ತಲ ಮೇರ ಪ್ರತಿನಿಧಿ ಬತ್ತದು ನನ್ನ ದುಂಬುಗ್ಲ ಎಡ್ಡೆ ರೀತಿ ಇಂಚೇನೆ ಸೇವೆ ಮಲ್ಪೋಡು ಬಂದಕ್ಕೆ ಏನೊಂದು ಅರ್ನ
ದುಂಬದ ಜೀವನಲ್ಲ ಎಡ್ಡ ರೀತಿ ಉಪ್ಪಾಡ್ಬಾರ್ದು ನಂದು ಇವತ್ತು ಬಹಳ ಸಂತೋಷ ಆಗ್ತಾಯಿದೆ. ನಿತ್ತಿಲ ಗುತ್ಯಮ್ಮ ಭಗವತಿ ಕ್ಷೇತ್ರದಿಂದ ನಿತ್ತಿಲ ಗುತ್ಯಮ್ಮ ಭಗವತಿ ಕ್ಷೇತ್ರ ಭಂಡಾರ ಮನೆಗೆ ಹೋಗುವಂಥ ಏನು ರಸ್ತೆಯನ್ನು ಕಾಂಕ್ರೀಟ್ಕರಣ ಮಾಡಿದಂಥ ಒಂದು ಸಂದರ್ಭದಲ್ಲಿ ಇವತ್ತು ಈ ಊರಿನ ಈ ಒಂದು ಆಸುಪಾಸಿನ ಎಲ್ಲರೂ ಸೇರಿಕೊಂಡು ಅದರ ಉದ್ಘಾಟನೆಯನ್ನು ಈಗ ತಾನೇ ಮಾಡಿದರು. ಇದಕ್ಕೆ ಸಂಪೂರ್ಣವಾದಂತಹ ಸಹಕಾರವನ್ನು ಪಟ್ಟಣ ಪಂಚಾಯತಿ ಅನುದಾನವನ್ನು ಇಲ್ಲಿ ಬಳಸಿಕೊಂಡು ಸುಮಾರು 5 ಲಕ್ಷ ರೂಪಾಯಿ ವೆಚ್ಚದಲ್ಲಿ ಈ ಒಂದು ಕಾಮಗಾರಿಯನ್ನು ನಡೆಸಿಕೊಟ್ಟಿದ್ದಾರೆ. ನಮ್ಮ ಈ 5ನೇ ವಾರ್ಡಿನ 1ನೇ ವಾರ್ಡಿನ ಭಾರತಿ ರಾಘವರವರು ಪ್ರಪ್ರಥಮವಾಗಿ ನಮ್ಮ ಗುತ್ಯಮ್ಮ ಭಗವತಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಅಭಿವೃದ್ಧಿ ಮಂಡಳಿಯ ಒಂದು ಪರವಾಗಿ ಅವರಿಗೆ ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇನೆ. ಅವರು ಒಂದು ಮಾತಾಡಿದರು, ಇದು ನನ್ನ ಕೊನೆಯದ್ದು, ಇನ್ನು ಮುಂದೆ ಏನೋ ಹೇಳಿದರು. ಬಹುಶಃ ಅಧಿಕಾರ ಇರಲಿ ಇಲ್ಲದಿರಲಿ ಜನಸೇವೆ ನಿರಂತರವಾಗಿರಲಿ. ಅದು ನಮ್ಮ ಪಕ್ಷ ಇರಲಿ ಇನ್ನೊಂದು ಪಕ್ಷ ಇರಲಿ, ನಮ್ಮ ಪರಿಸರದಲ್ಲಿ ಯಾವಾಗ ಯಾವ ಅಭಿವೃದ್ಧಿ ಆಗಬೇಕೋ ಅದು ನಿರಂತರವಾಗಿ ನಡೀತಾ ಹೋಗಬೇಕು. ಆ ಮನೋಭಾವವನ್ನು ನಾವು ಇಟ್ಕೊಳ್ಳೋದು ಒಳ್ಳೆಯದು. ನೀವು ಇಷ್ಟೆಲ್ಲ ಒಂದು ಉತ್ಸಾಹದಿಂದ ಕೆಲಸ ಮಾಡಿದ್ದೀರಾ. ನಿಮಗೆ ಖಂಡಿತವಾಗಿಯೂ ಇದನ್ನು ಬಿಟ್ಟು ಇರಲಿಕ್ಕೆ ಸಾಧ್ಯ ಇಲ್ಲ. ಇನ್ನೂ ಕೂಡ ಈ ಒಂದು ಪರಿಸರದಲ್ಲಿ ಅಭಿವೃದ್ಧಿಯನ್ನು ಮಾಡುವಂತಹ ಶಕ್ತಿಯನ್ನು ಗುತ್ಯಮ್ಮ ಭಗವತಿ ನಿಮಗೆ ಒದಗಿಸಲಿ ಅಂತ ಪ್ರಾರ್ಥಿಸ್ತಾ ಇದ್ದೇನೆ. ಹಾಗೆ ನಮ್ಮೊಂದಿಗೆ ನಮ್ಮ ರವಿಶಂಕರ್ ಅವರಿದ್ದಾರೆ. ಆಮೇಲೆ ಸುಜಿತ್ ಮಾಡೂರವರು, ಮಾಜಿ ಅಧ್ಯಕ್ಷರಾದಂಥ ಉದಯಕುಮಾರ್ ಅವರು, ಆಮೇಲೆ ರವಿ ಸೋವೂರ್ ಅವರಿದ್ದಾರೆ, ಸಂಪತ್, ಆಮೇಲೆ ಕರ್ನಾಟಕ ರಕ್ಷಣಾ ವೇದಿಕೆಯ ರಕ್ಷಣಾ ವೇದಿಕೆಯ ಯೋಗೀಶ್ ಶೆಟ್ಟಿ ಜಪ್ಪೂರ್ ಅವರಿದ್ದಾರೆ. ಹಾಗೂ ನಮ್ಮ ಕ್ಷೇತ್ರದ ಎಲ್ಲ ಸಮಿತಿಯ ಪದಾಧಿಕಾರಿಗಳು ನಮ್ಮೊಂದಿಗಿದ್ದಾರೆ. ಎಲ್ಲರಿಗೂ ಒಟ್ಟಾಗಿ ಇಂತಹ ಅಭಿವೃದ್ಧಿ ಕಾರ್ಯದಲ್ಲಿ ನಾವೆಲ್ಲರೂ ಒಟ್ಟಾಗೋಣ. ಇನ್ನು ಮುಂದೆಯೂ ನಮ್ಮ ಸಹಕಾರ ನಿಮಗೆ ಖಂಡಿತವಾಗಿ ಇದೆ. ನಿಮ್ಮೊಂದಿಗೆ ನಾವಿದ್ದೇವೆ ಅಂತ ಹೇಳ್ತಾ ನಿಮಗೆಲ್ಲರಿಗೂ ಧನ್ಯವಾದವನ್ನು ಒಂದೇ ಮಾತಲ್ಲಿ ಅರ್ಪಿಸ್ತೀನಿ.